ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಟು ಒನ್ ಆಫ್ ದಿ ಪ್ರೊಫೆಷನಲ್ ತುಳು ಯೂಟ್ಯೂಬ್ ಚಾನೆಲ್ ನಮ್ಮ ಕುಡ್ಲ ತುಳು ಕಾಸ್ಟಲಾಗ್ ಇನ್ನು ನಮ್ಮ ಒಂಜಿ ಕಡೆಗೆ ಪೋಯಿರಲ್ಲ ಒಲ್ಪ ಪಂದೆ ಬೊಕ್ಕ ವೀಡಿಯೋ ಪಾಡ್ವೆ ಬೊಕ್ಕ ತುಕ್ಕ ವೀಡಿಯೋ ಸ್ಟಾರ್ಟ್ ಮಲ್ಪಿರೋದು ಬೇರೆ ಮತ್ತು ನಮ್ಮ ವೀಡಿಯೋಗೆ ಲೈಕ್ ಮಲ್ಜಿರ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚೆ ನಮ್ಮ ಚಾನೆಲ್ ಬೇರೆ ಮತ್ತು ಸುರುತು ಒಂದು ರೇರ್ ಸಬ್ಸ್ಕ್ರೈಬ್ ಮಲ್ಜಿರ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆ ಸೈಡ್ ಒಂದು ಬೆಲ್ ಬಟನ್ ಉಂಟು ಅವನೊಂಜಿ ಪ್ರೆಸ್ ಮಲ್ಪಲೆ ದಯಪನ ನೆಕ್ಸ್ಟ್ ಲಾಗ್ ಪಾರ್ನಾಗ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕೊಂಡು ಅಪ್ಪ ಇಂತಲ್ಲ ಸ್ಟಾರ್ಟ್ ಮಲ್ಪಗ ಬಲೆ
ಓಕೆ ಈ ಲಾಗ್ ನಾನು ಇಡೀಗೆ ಏನು ಮಲ್ತೊಂದಿಲ್ಲ ನೆಕ್ಸ್ಟ್ ಲಾಗ್ ತಿಕ್ವೆ ಏರ್ ಮತ್ತು ನಮ್ಮ ವೀಡಿಯೋಗೆ ಲೈಕ್ ಮಾಡಿದ್ರೆ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚೆ ನಮ್ಮ ಚಾನಲ್ ಏರ್ ಮತ್ತು ಸುರುತು ಒಂದು ಏರ್ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆ ಸೈಡ್ ಒಂದು ಬೆಲ್ ಬಟನ್ ಉಂಟು ಅವನೊಂದು ಪ್ರೆಸ್ ಮಲ್ಪಲೆ ದಯಪನ ನೆಕ್ಸ್ಟ್ ಲಾಗ್ ಪಾಡ್ನಾಗ ನಿಮಗೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕೊಂಡು ಅಪ್ಗೆ ಲಾಗ್ ಇಡೀಗೆ ಏನು ಮಲ್ತೊಂದಿಲ್ಲ ಓಕೆ ಬಾಯ್.